ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ರಾಮ್ದೀಪ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಸ್ವಾಗತ. ಯಾನಿತ್ತೆ ನಮ್ಮ ತುಳುನಾಡ್ದ ಸ್ಪೆಷಲ್ ಉಪ್ಪಡ್ ಪಚ್ಚಿದ ರೆಸಿಪಿ ನಿಕ್ಲೆಗ್ ತೋಜಾವೊಂದುಲ್ಲೆ. ಯಾನ್ ಪಚ್ಚಿರಿಂದೆತ್ತದು ಇತ ನೀಡ್ ಪಾರ್ದು ದೀತೆ ಒಯ್ತೊಂದಿನ ಉಪ್ಪುನು ಬುಡಿಯರೆ ಒಂಜಿ ಗಂಟೆದ ಸುಮಾರು ದೀಪ ನೀಡ್ ಪಾರ್ದು ಐರ್ದು ಬೊಕ್ಕ ಐನೊಂಜಿ 2-3 ಸಲ ದೆಕ್ಕೊಡು. ದೆಕ್ಕದು ಇತ್ತೆ ಅನ್ನೇನು ಬೆಯ್ಯರೆ ದೀತೆ ತೂಲೆ ಯಾನ್ನೇನು ಇತೀತು ಮಲ ಮಲ್ಲ ಪೀಸ್ ಮಂತದು ಮೂರ್ದೆ ಇತ್ತೆಂದು ಬೆಯ್ಯೊಂದುಂಡು ಮೂಲು ಪಚ್ಚಿರು ಬೆಯ್ಯೊಂದು ಉಪ್ಪುನಗ ನಮ್ಮ ಇಕ್ಕ ಮಸಾಲೆಗೆ ಸಾಮಾನು ರೆಡಿ ಮಲ್ಪುಗ. ಗ್ಯಾಸ್ ಆನ್ ಮಂತದು ಸಾಮಾನು ಪುದ್ಪೆರೆ ಬಾಜನ ದಿಯೆ ನಿಕ್ಕಿತ್ತೇನ 5 ಚಮಚ ಕೊತ್ತಂಬರಿ ಪಾಡೊಂದುಲ್ಲೆ. ತುಲೆ ಯಾನು ದೆತೊಂದಿನ ಚಮಚ ಈತ್ ಮಲ್ಲ ಸೈಜ್ದ ಚಮಚ ದೆತೊಂದೆ ನೆಕ್ಕತ್ತೆ 1 ಚಮಚ ಜೀರಿಗೆ ಪಾಡಿಯೆ 1/4 ಚಮಚದಾತು ಸಾಸಿಮೆ ಪಾಡಿಯೆ 10 ಘಾಟಿ ಮುಂಚಿ ಪಾಡೊಂದುಲ್ಲೆ ಚೂರು ಎಣ್ಣೆ ಪಾಡಿಯೆ ಇತನೇನು ಶೋಕು ಪೊಡ್ಪೊಡು ಶೋಕು ಫ್ರೈ ಮಲ್ಪುಲೆ ನೇನು ಫ್ರೈ ಆಯ್ನಿರ್ದು ಬೊಕ್ಕ ನೀನು ದೆತ್ತದು ಮಿಕ್ಸಿ ಜಾರ್ಗೆ ಪಾಡ್ಗ. ಒಂಜಿ ಬಿತ್ತದಾತು ಪುಳಿ ಪಾಡಿಯೆ 5 ಎಸಲು ಬೆಳ್ಳುಳ್ಳಿ ಪಾಡಿಯೆ ಚೂರು ನೀರುಳ್ಳಿ ಮೂರ್ದು ಪಾಡಿಯೆ ಅಂಚೆನೆ ಅರ್ಧ ಚಮಚ ಮಂಜುಲ್ ಬೊಕ್ಕ ಒಂಜಿ ಬಿತ್ತದಾತು ಇಂಗು ಪಾಡಿಯೆ ಇಂಗುದಾಯಿ ಪಾಡ್ನಿ ಪಂಡ ಕಜಿಪು ತಿಂದಾದ ನಮಕ್ ಆಡಿಗೆ ಬರ್ರೆ ಬಲ್ಲಿ ಗ್ಯಾಸ್ಟ್ರಿಕ್ ಆರೆ ಬಲ್ಲಿ ಬಂದು ಚೂರು ಇಂಗು ಪಾಡ್ನಿ. ತಾರೈ ಬೇರೆ ತಿತ್ತೆ ಒಂಜಿ ಗಡಿ ತಾತ ತಾರೈ ಉಂಡು ನೇನಿತ್ತೆ ಫ್ರೈ ಮಲ್ಪುಗ ತಾರೈನು ಫ್ರೈ ಮಲ್ಪುನಾಗ ನೆಕ್ಕೊಂಚೂರು ಮಂಜೋಲ್ ಪಾಡ್ಗ ಮಂಜೋಲ್ ಪಾಡ್ದು ಮೀಡಿಯಮ್ ಫ್ರೈ ಮಲ್ತೊಂದುಲ್ಲೆ ಈತು ಫ್ರೈ ಅಂಡೆ ಯಾವ್ತುಲೆ ಕೊಂತೆ ಫ್ರೈ ಅಂಡೆ ಯಾವುದು ಐದು ಬೊಕ್ಕ ನೆಕ್ ಯಾನು 3 ಸಲ್ದಾತು ಬೆಳ್ಳುಳ್ಳಿನ ಗುದ್ದು ದೀತೆ ಐನ್ ಪಾಡೊಂದುಲ್ಲೆ ಅರ್ಧ ಚಮಚದಾತು ಜೀರಿಗೆ ಪಾಡೊಂದುಲ್ಲೆ ಚೂರು ನೀರುಳ್ಳಿ ಪಾರ್ದು ನೇನು ಮಿಕ್ಸಿ ಜಾರು ಪಾರ್ದು ಗ್ರೈಂಡ್ ಮಲ್ಪೊಡು. ಮಸಾಲೆ ಪೂರ ರೆಡಿ ಆನಾಗ ಮೂಲು ಪಚ್ಚಿರ್ಲ ಬೇಯ್ತುಂತುಲೆ ನೆಟ್ಟಿತ್ತಿನ ನೀರನ್ನು ದೆಪ್ಪೊಡು ಮತ್ತು ನೀರನ್ನು ಅರ್ಪೊಡು ನೆತ್ತ ನೀರನ್ನು ಅರ್ತದು ಯಾನೊಂಜಿ ಬಾಜನಗ ಪಾಡ್ವೆ ಬನಲೆ ದೀದು ತಾರೆದೆಣ್ಣೆ ಪಾಡಿಯೆ ತಾರೆದೆಣ್ಣೆ ಪಾಡ್ದನೆಕ್ ಸಾಸಿಮೆ ಪಾಡಿಯೆ ಸಾಸಿಮೆ ಪುಡನಗ 5 ಸಲ್ದಾತಿ ಅನ್ನು ಬೆಳ್ಳುಳ್ಳಿ ಗುದ್ದು ಟೈಮ್ ಪಾಡೊಂದಿಲ್ಲ ಇದು ಕೆಂಪಾಯಿನೆಟ್ಟ ಫ್ರೈ ಮಲ್ಪುಗ ಇದು ಕೆಂಪ ಅಂತುಲೆ ನೆಕ್ 2 ಸಲ್ದಾತು ಬೇವ್ರ ಸೊಪ್ಪು ಪಾಡೊಂದಿಲ್ಲ ಅಂಚೆನೆ ಚೂರು ನೀರುಳ್ಳಿ ಪಾಡಿಯೆ ಇದು ಶೋಕು ಫ್ರೈ ಆನಗ ನೆಕ್ ಕಡೆ ರೀತಿನ ಮಸಾಲೆಯನ್ನು ಪಾಡಿದೆ ಮಸಾಲೆನ ಶೋಕು ಫ್ರೈ ಮಲ್ಪೊಡು ಮಸಾಲೆ ಶೋಕು ಬೇಯೋಡು ನೆಟ್ಟು ಎಣ್ಣೆಗೆ ಬೇಯ್ಪಾಗ ಬೇಯೊಂದುಂಡು ತುಲೆ ಮಸಾಲೆ ಶೋಕು ಫ್ರೈ ಮಲ್ಪು ಮಸಾಲೆ ಬೇಯ್ತೇನೆ ಇತ್ತನೆಕ್ಯಾನು ಪಚ್ಚಿ ಪಾಡೊಂದುಲ್ಲೆ ಪಚ್ಚಿ ಪಾಡ್ದು ನೀವು ಶೋಕು ಮಗಪೋಡು ಆ ಮಸಾಲೆ ಪೂರ ಪಚ್ಚಿದಿಗೆ ಒಯ್ಕೊನೋದು ಐಕೊಂದು 5 ನಿಮಿಷ ಅಂಚೆಗೆ ಬೆಯ್ಯರೆ ದಿಕ್ಕಲ್ಲ ಫ್ರೈ ಮಾಡು. ಕಡೆ ದೀತಿನ ತಾರೈನ್ ಪಾಡ್ಗ ತಾರೈನ್ ಪಾಡ್ದೊಂಜಿ 2 ನಿಮಿಷ ಅಡಿಗೆ నేను సోకు మగపులే మగ 2 నిమిష అడిగి బుడ్లే
ತುಳುವೇರ್ನ ಮರಿಯಾಲದ ಸ್ಪೆಷಲ್ ಉಪ್ಪಡ್ ಪಚ್ಚಿ ರೆಡಿ ಆಂಡ್ ಬಾರಿ ಶೋಕು ಬೈದಲು ನಿಕುಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ. ನಿಕಲೆಗೆ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.